ಸೋಜರೆ ಆಂಡೆ ತೋಟದ ಬೇಲೆ ಮಾತ ತೋಟದ ಬೇಲೆ ಆತಿಜ್ಜಿ ಕಂಪ್ಲೀಟ್ ಆತಿಜ್ಜಿ ಇತ್ತೆ ಬೇಲೆದ ಕುಲ್ಲ ತಿಕ್ಕುಜೇರು ಅಂದ ಬಾಯ್ ಮೋಲಿರಿ ಆಲಿಲ್ಲಲು ಮೀನು ಮುರುಬಾಳು ದಾಯ್ತ ಮೀನಿ ಮೀನು ಮುರು ಮೀನು ಸೋಜಿರೆ ದಾನೆ ತೋಟಗೊಯ್ನ ಅಂದು ಯಾನು ತೋಟದ ಅಡಿ ಪೋದು ಬರ್ತೇನೆ. ಏ ತೊಟ್ಟಿಡದಾಯ್ತು ಮಾಲಿಯ ಮಾಲ ಇನಿ ಐತಾರತ್ತ ಚೂರ್ ಚೂರೆ ಪರ್ಪುಣೆ ಫುಲ್ ಬಾಟ್ಲಿ ಉಂಡು ఒక ಮಣಿ ಪಂದೆ ಜೆಪ್ಪುಣೆ ಇಲ್ಲಲ್ಲ ಏರ್ಲ ಇಜ್ಜೇರು. ಅಂಚತ್ಯ ಈ ಗಾಡಿಡು ಪೋನಗ ಒಂಜಿ ವೇಳೆ ಗಾಡಿ ಮಗ್ರಂಡ ಬಾಟ್ಲಿ ಪೊಡಿಯ ಒಂದ ಆ ಅಂಚೆದಾಲ ಒಂದಪ್ಪ ಯಾನ್ ಮೇಲಾನೆ ಪೋಪುಣೆ ಅತ್ತ. ಇಂದು ಈ ಜನತ ಕೊಟ್ಟ ಬತ್ತನ ನಾಲಗೆ ಮಜಾ ತುಲೆಗೆ ಪಂಡ್ಲೆ ಕಾಪುಂಡು ಪಲ್ಲೆ ಕಾಪುಂಡ ಅಂಚೆದಾಲ ಒಂದು ದೇರು ಉಳ್ಳೆರತ್ತ ಅಪ್ಪಗೆ ಯಾನ್ ಬರೋಡ ಆ ಬಾವು ಆಂಡಿ ఆయన ನಾಲಗಡಿ ಎತ್ತು ಮಲ್ಲ ಮಜ್ಜು ಉಂಡು ಒಂಜಿ ವೇಳೆ ಆಯ ಪಲ್ಲೆ ಕಾಂಡ ದಾದ ಅನ್ಪುಣೆ ಏ ಪೊಕ್ಕಡೆ ಆಯನ ಎದುರು ತಿಕ್ಕಣೆ ಏ ಈ ಎನ್ನ ತರೆಕ್ ಮೆಕ್ಲು ಪುರಿ ಬುರ್ದು ದಾದ ಅನ್ಪುಣೆ ಇತ್ತೆ ಓಲ ಬೂರ್ಂಡ ಧರ್ಮಗ್ ಒಂಜಿ ಸರಪೆ ನಷ್ಟ ಆ ಬೂರ್ನೇರ್ ದುಂಬೆ ಪರ್ಕ ಎಂಚಲಾವಡು. ಯಬ್ಬ ಮುಗಿಂಡು ಬಾ ಯಾವ ಪೊಲಿಂಡ ಅಂದೆ ಕಂಟ್ರಾ ಗುಟ್ಟಿ ಆ ಕೊಟ್ಟತ್ತನ ನಾಲಗೆಡು ಬಗ್ಗಿಲ್ದು ಪಲ್ಲಕ್ಕನೇ ಆಂಡತ್ತ ಬ್ಯಾವರ್ಸಿಗೊಂಜಿ ಪಾನನ್ ಪಂದೆ ಒಂದು ಹಲೋ ಮಹೇಶ. ಹಾ ಬನ್ನು ಸುಖಿ ಈ ಪಲ್ಲಗನೆ ಗಾಡಿ ಪಲ್ಟಿ ಬುಕ ಯಾನ ಪಂತಜ ಎನ್ನ ನಾಲಗೆಡ ಮಚ್ಚೆ ಉಂಡು ಒಂದು ಬಾಟ್ಲಿಲ ಪುಡಾದಿಜ ಬಾಟ್ಲಿ ಗಾಡಿ ಪಲ್ಟಿ ಅಪ್ಪನ ದುಂಬೆ ಬರ್ತೆ ತೆಕ್ ಬ್ಯಾವರ್ಸಿ ಯಾನ ಪನ್ನೆಟ್ ಅತ್ತಿ ಮಗರ್ನೆ ಆ ಫುಲ್ಲು ಬಾಟ್ಲಿ ಪರ್ನೆಟ್ ಮಗರ್ನೆ.